ನಮಕ್ ಮಲ್ಲ ಮಟ್ಟಿಡು ತೋಜುನು ತುಳುನಾಡದ ಗರಡಿರು ಕಳದಿಂದ ಬಣ್ಣಗ ಲಡೆಯಿಂದ ಬಣ್ಣ ಗರಡಿ ಸಾಧಕ ಅಂತ ಗರಡೆ ಸಾಧಕ ಅಂತ ಈ ಗರಡಿಗಳ ಕಳರಿಗಳ ಐಡ್ದಿಲ್ಲ ಗರಡಿ ಬಂದ ಶಬ್ದಾರ್ಥ ನಿಜಾರ್ಥದಾದ ಈ ಕಲರಿಡ್ ಮಸ್ತ್ ವಿಭಾಗ ಉಂಟು ಒಂಜಿ ರಡ್ಡತ್ ಐತೆ ಪ್ರಧಾನವಾದ ಇತ ಯುದ್ಧ ಕಲೆ ಒಂದು ಯುದ್ಧ ತಂತ್ರಗಳು ಬುಕ್ಕ ಒಂದು ಮರ್ಮ ಚಿಕಿತ್ಸೆ ಮರ್ಮ ಪಂಡ ನಮ್ಮ ಶರೀರ ನೂತೇನ್ ಮರ್ಮಗಳು ಉಂಟು ಈ ಪೂರ ಮರ್ಮಗಳೇನು ಸುರೂಕಾದ ಕೆಲವು ಶಸ್ತ್ರಕ್ರಿಯೆ ಮಾಡ್ತದೆ ಇತ್ತೆ ನಾವು ತುಳುನಾಡದಾಗ್ಲತ್ತ ಕೋರಿನ ಒಂದು ಕಳರಿದ ವಿದ್ಯೆ ಒಂದು ಕೋರಿನ ಕೆರ್ನಗಲ್ಲ ಐಕೆ ಬೇನೆ ಅರೆಜ್ಜಿ ಆಲ್ರೆಡಿ ಅವು ಐತ ಬೇನೆ ಮುಂದು ಅದಕ್ಕುಂಡು ಐಕೆ ಬೇನೆ ಬುಕ್ ಅರೆಜ್ಜಿ ಪಂಡ ಆ ರೀತಿಯ ವಿದ್ಯೆ ನೆಟ್ಟು ಕಳರಿಡು ಉಂಡು ಪಂಡ ಮರ್ಮ ವಿದ್ಯೆ ಉಂಡು ಅವೆಲ್ಲ ಮಂತ್ರ ತಂತ್ರ ವಿದ್ಯೆಗಳ ಉಂಟು ನೆಟ್ಟು ಬುಕ್ ಚಿಕಿತ್ಸಾ ವಿಧಾನಗಳು ಎಂಚ ಚಿಕಿತ್ಸೆ ಒಂದು ತುಳುನಾಡು ಕಳರಿದ ಒಂದು ಈ ವಿದ್ಯೆ ಪೂರ ಒಲ್ಲ ಕೇರಳದ ವಿದ್ಯೆ ಡಿಜ್ ಕೇರಳದ ಕಳರಿ ಅಕ್ಲೆ ಗುರ ಗೊತ್ತು ಅವು ತುಳುನಾಡಿಗೆ ಬರ್ತದೆ ಕಲ್ಕೊಡಿ ಈ ವಿದ್ಯೆಗಳನ್ನು ಪೂರ ಮಂತ್ರ ತಂತ್ರ ವಿದ್ಯೆ ಅಪ್ಪ ಗಾರುಡಿ ವಿದ್ಯೆಯನ್ನು ಅನ್ಕೊಂಡು ಗಾರುಡಿ ವಿದ್ಯೆನೆ ಗರಡಿ ವಿದ್ಯೆ ಅಂಡ ಅಲ್ಪ ತಂತ್ರ ಮಂತ್ರ ತಂತ್ರಗಳು ಕಣ್ಕಟ್ಟಿ ವಿದ್ಯೆಗಳು ಅವಳು ಜಾಸ್ತಿ ಇರ್ತಂడి ಅವು ಗಾರುಡಿ ವಿದ್ಯೆದ ಒಂಜಿ ಮೂಲ ಅವು ಅಂಗ ಸಾಧನೆ ಕೆಲವು ಕಡೆ ಮಲ್ತೊಂದಿರ್ತೇವೆ ಕೆಲಸೊಂದು ಗಾರುಡಿ ವಿದ್ಯೆ ಕಲ್ತೊಂದಿರ್ತೇವೆ ಕೆಲವು ದೊಡ್ಡ ತಂತ್ರ ಮಂತ್ರಗಳನ್ನು ಕಲ್ಪೊಂದಿರ್ತೇವೆ ಅವು ಬೇತೆ ಬೇತೆ ವಿಭಾಗಕೊಂಡು ಅದು ಪೂರ ಒಟ್ಟು ಸೇರಿದು ಏನ್ ಬಂಡೆ ಕಾಡು ಈ ತಾರೀಕಿಲ್ ಸೇರಿದು ಒಂಜಿ ಶಿಬಿರ ಮಲ್ತೊಂದಿರ್ತೇನೆ ಅದೊಂದು ರಾಜಾಣಿ ಕನ್ಕಟ್ಟು ಗಾರುಡಿ ವಿದ್ಯೆ ಬಂದಾಗ ನಂಗೆ ಒಂಜಿ ಬರ್ಬನೆ ಅಭಿಮನ್ಯು ಚಕ್ರವ್ಯೂಹ ವೇದನ ಮಲ್ಪೆರೆ ಪೋನಾಗ ಆಯನ ಸಿಂಜಿನಿ ಪಂದುನ ತೋಜಂದಿಗೆ ಪಂಡ ಆತ ಅಕ್ಲ ಕಣ್ಣಿಗೆ ತಿಕ್ಕಂದಿಲಕ್ಕೆಂಬೆ ನಾಶ ಮಲ್ಪುನಾತು ತಾಕತ್ತಿತ್ತು ನಂದು ಪಂಡ ಆತು ವೇಗ ಪಂಡ ಅಕ್ಲ ಕಣ್ಣು ಕಟ್ಟವನಾತು ತಾಕತ್ತು ಪಂಡ ಆತು ವೇಗ ಇತ್ತು ಈ ಶೀಘ್ರ ಗತಿಕ್ಲಿಗೆ ಗಾರುಡಿ ವಿದ್ಯೆ ಆದಿಪ್ಪರ್ಲೆ ಅವದೇ ಸಡನ್ ಆತು ಪಂಡ ಅವು ಪಗೆಲ್ ವೇಷ ನೋಡಿರ್ತೀರಿ ಪಗೆ ಪಂಡ ಮುಂತನಾಡಿಗೆ ಆಗಿ ಪಿಲೀಲ ಆರ್ಯವರು ಅಂಚ ಆತು ಬಾದಲವಣ ಆರದಿರುಂಡು ಆತು ವಿದ್ಯೆ ಕಣ್ಕಟ್ಟು ವಿದ್ಯೆ ಆತಲ್ಲ ಪಂಡ ಒರಿಯನ್ನು ಪೋಡಿಪಾಯರು ಆ ಪೊರ್ತುಡು ನಮ್ಮ ಕುದ್ರೋಳಿ ಗಣೇಶನ ಲೆಕ್ಕ ಆ ಪೊರ್ತುಡು ఆయన ಪೋಡಿಪೋಡು ಪಂಡ ಶತ್ರುನು ಪೋಡಿಪೋಡು ಅವಾಗ ఆయన ಅಪ್ಪನ ಆ ವಿದ್ಯೆಯನ್ನು ಕಲ್ಪೊಂದಿತ್ತೇರಕ್ಲ ಇನ್ನು ಎಂಚ ಆಗುಣ ಅಂತ ಅವು ಕಣ್ಕಟ್ಟು ವಿದ್ಯೆ ಅಂದ್ರೆ ಈ ಗಾರುಡಿ ವಿದ್ಯೆ ಬರೋದಿತ್ತೇನೆ ಆಗ ಕ್ರಮೇಣವಾದ ಅವು ಗಾರುಡಿ ವಿದ್ಯೆಗಳಾದ ಗರೋಡಿ ಇಲ್ಲಾದ ಗಾರುಡಿ ವಿದ್ಯೆ ಕಲ್ಪವನ ಜಾಗೇನೆ ಕಳರಿ ವಿದ್ಯೆ ಕಲ್ಪವನ ಜಾಗೇನೆ ಕೈದು ದಿಡುಪಾಡಿ ಕಲ್ಪವನ ಜಾಗನೆ ಗರಡಿ ಆದಿಪ್ಪರೆ ಮಂತ್ರ ಪೂರ ಸೇರ್ದು ಗರಡಿ ಅಂಚಾಯಿನೆಟ್ಟಾತ್ರ ಅವಳು ಇತ್ತಿನಕ್ಲು ವೈದ್ಯರು ಅತಿ ಯಾನು ಯೋಚನೆ ಅಂಚ ಆದಿಪ್ಪೆರೆ ಅತೆ ಈ ರೀತಿ ಬರ್ರೆ ಸಾಧ್ಯತೆ